ಪೊರ್ತುನಂತ ಗ್ರಾಮ ಮರತ್ತಂದು ಅರಮಾಗನ ಬರಮಾಗನ ಗುಡ್ಡು ಮರತ್ತಂದ ಬಾರಗಿರಿಯನ್ನ ಅಂಡಮಾರ ಸಂಸಾರ ಬಾಲ್ಕೂರ್ದ ಮಂಗಳೂರು ಗಡಿ ಮರ ಮುಟ್ಟುಂದು ಸೇರ್ತಿ ಚಿತ್ರ ಸರ್ವ ಕರ್ತುಲ್ಲಕಲಿನ ಚೆಟ್ವಾಲಕಲಿನ ಅವೇ ಪ್ರಕಾರವಾದಂತೆ ಭಾರತದ ಉನ್ನತ ಸರ್ವದ ಚೆಟ್ವಾರ ನಾನು ಸಂತೋಷದ ಒಂಜಿ ಮಾಮಲ್ಲವಾಗಿ ಬೋಧನೆಗೆ ಸೇವೆಗೆ ಚಂದ್ರಕುದಾಟ ಚಿತ್ರದ ಸಮಯಕ್ಕೆ ನಮ್ಮ ಉಂಟು ಒಕ್ಕಿತ್ತಿರ ಬಾರಗಿರಿ ಎಡಬಲ ತುಂತೊಂದು ರಾಜ್ಯದ ಸೇರಿದ ಊರು ತುಪ್ಪಾನ ಮತ್ತೊಂದು ಕಟಿಗರ್ಭ ಸಾಡಿದೊಂದು ಈರ ಮತ್ತಿ ಚಿತ್ರ ಮತ್ತೂ ಕೆಮ್ಮಿ ಕೊರಟೆಯ ಮಾಯ ವ್ಯಕ್ತಿನ ಬಿತ್ತು ಶಕ್ತಿಯಾದ ಪ್ರಬಲ ಒಂದು ಬತ್ತಿ ಚಿತ್ರ ಕಲಿಗಿರ ತಡಕ್ಕೆ എന്നೊಂದು ಜಾಲಮುದೆಲ್ಲ ಭಾಡಿ ಚಿತ್ರ ಚಪ್ಪಾರ್ದೊಂದು ಮಾಯ ಕೂತ್ಕೊಂಡು ಕೂಟಾಯ ಮಣ ಮತ್ತಂಗಡಿಯನ್ನು ಬಾಲು ಬಂದನ್ನು ಕೆಲ್ಸೊಂದು ಬತ್ತಿಲೆಕ್ಕಾದು ಇರುವಾರನು ಯುಗ ಯುಗಟ್ಟು ಬರ್ಪೆ ಬಟ್ಪು ಚಿತ್ರ ಭಾಷಣ ಕೊಟ್ಟು ಜಂತು ಚಿತ್ರ ಮಾಯ ಬಾಲ್ಕೂರ್ದ ಗರಿತ ಮಂಗಳೂರ್ದ ಗರಿಮುಟ್ಟ ಸೇರ್ತಿ ಚಿತ್ರ ಸತ್ತತ್ತಿರ್ಗ ಅನ್ನದಾನರು ಭಟ್ಟಾದು ಮಾಮಲ್ಲ ಸಭೆ ನನ್ನ ಚಂದ ಮಲ್ಕೊಂಡು ಬರ್ತಿಲೆಕ್ಕಾನ್ನ ಗುರುವಾರನು ನನ್ನ ಮೂಲ ವಹಿಸುತ್ತೇನೆ ಸೇವಿನ ಆಯ ಆಯನ ಬಂದಾನು ಸ್ವೀಕಾರ ಬಂತು ಜ್ಞಾನಲ್ಲೇ ಬಂತು ಚಿತ್ರ ಭಾಷೆ ಕೊರು ಬರ್ತಿರಲ್ಲ ಇರುವಾರು ತಿಂಗಳು ಇರುವೆ ಇರುವೆಲ್ಲ ಶಕ್ತಿಗಳು ಜುಮಾರುವಂತೆ ಬಂತು ಚಿತ್ರ ಸತ್ತು ನನ್ನ ಮಾಯ ಮಾಯ ಚಿತ್ರ ದೈವಗಳು ಯೋಗೋ ನಿಂತೊಂದರೆ ಯೋಗೋ ಬತ್ತಿ ಚಿತ್ರ ದೈವಳಿಗಳು ಬಾಲ್ಯ ರೂಪಡು ದತ್ತಾತ್ರೇಯ ಯೌವನದ ರೂಪಡು ಭಕ್ತಿ ಮಾಡಿಸಿನ ಮುಟ್ಟಾರದೆ ಅಣಿಕೂಟ ಐತ ಸಿಲ್ಕೂಟ ವಿಚಾರವನ್ನು ಬರ್ತೊಂದು ಹೆಚ್ಚಾಗುತ್ತಿರಲಿ ಪುರ್ತುಡು ಸೇರುವುದಾರ ಯಾನು ಮದಿಪುಡು ಮದಿಪಾದ ಸರ್ವೋಟ ಕಡೆ ಒಂದಾವನ್ ಬಣ್ಣದ ಕಟೀಕರ್ಪ ಗುಂಡು ಕೊರಿಚಿತ್ರ ಭಾಷೆಯನ್ನ ಅಪಗಂದಾಂಡೆ ಈ ಪುರ್ತುಗಳಿಗೆ ಯಾರು ಮೂರ್ತ ರೂಪಡು ಉಂಡಾವನು ಭಕ್ತರುಗಳಿಗೆ ಸಿಟ್ಟುಕೊಲ್ಪು ಸಿಟ್ಟದಂತ ವಿಷಾಮುಂಟ ಎಟ್ಟೆ ಬಟ್ಕೆ ನಾನಲ್ಲೇ ನಾನು ತಾಳ್ದ ಮತ್ತೂ ಬತ್ತು ಬರುವರೆ ಅವರಪ್ಪ ಜುಮಾದಿಯೇ ಓ ಮನುಷ್ಯ ಮಾತ್ರ ಉಪಕಾರ ನಿಂತು ಮಾನವರಿಗೆ ಒಂದಿತರಿಂದ ಅವರ ತೆರೆಯಂದು ಇಷ್ಟು ದಂಟ ಮಿತ್ತುಕೊಲ್ಪ ಬಾಪನ ಪುಣ್ಯ ಮತ್ತು ನನ್ನ ಮಣ್ಣನ ತಕ್ಕ ಇರ್ತಲ್ಲ ಚಕ್ಕರ ಮಂತ್ರಕ್ಕೆ ಮಲಿಪರ ಸಾಧ್ಯ ಅಂಚಿನ ವಿಷಯಗಳಿಗೆ ಬಕ್ಕ ಮಧ್ಯ ಮಾರ್ಕೊಡುತ್ತಲ ವಿಷ್ಣು ನಾನಂಚಿನ ಗರುಡನ ಆಹಾರ ಮೋಸ್ಕೊರ್ಲ ಅಮೃತದ ಬಡಿ ನಮ್ಮ ಸಾನ್ನಿಧ್ಯದ ಭಟ್ಟಾದು ಆಪಿಂಚಿನ ಕಾರ್ಯಭಾಗುಡು ಗ್ರಾಮಡು ಗ್ರಾಮದೇವರಿಗೆ ಮೆಚ್ಚಲಕ ಸಂಸಾರ ಏಳಿಗೆ ಹಾಕ್ಲೇಕ ಹೊತ್ತು ಬದಲೇನು ಕುರ್ನುಡು ಮಲ್ಪಾದ ಮಕ್ಕ ಎಟ್ಟ ಮದಿಪು ಎಟ್ಟ ಮದಿಪು ಗೊತ್ತಿದ್ದಾರೆ ಮದಿಪು ಮಾಣಿಕ್ಯ ಮಾಗಿನೆ ವಜ್ರ ಆನೆ ತಿರುಪು ನರ್ಪಿಸೋಡು ಮಾಯ ತಿರುಪು ಮದಿಪುದ ಬಲೊಟ್ಟು ಸತ್ಯ ಸತ್ಯ ಮದಿಪುನ ಮೇರ್ದು ಬಂದು ಚಿತ್ರ ದೈವ ಯಾನತ್ತು ಒಕ್ಕೆತ್ತಿರ ಬಾರಗತ ಮದಿಪು ಬಂದು ಚಿತ್ರ ನಾಲು ವೇದ ಆದಿಶಾಸ್ತ್ರ ಭಕ್ತನ್ಮ ಪುರಾಣಕ್ಕೂ ಸಮಾನವಾಗಿ ಚಿತ್ರ ಮದಿಪು ಎಕ್ಕಲಿಗೆ ಅಂಚಾದು ಪುಡಗ ಈ ಕಲ್ಲೊಟ್ಟದ ಮನ್ನಡು ಕೋಡಿಗೆ ವಿಷಭೂತ ಜಲ್ಜಲು ನುಳಿದು ಬೋತು ಚಿತ್ರ ಸತ್ಯ ಯಾನತ್ತು ಖಂಡಿತ ಖಂಡಿತ ಜಕ್ಕಲ್ಲ ಕೋಟೆ ಮನ್ನ ನಿಂತಿತ್ತಿನ ಬಾದರಿ ಯಾವ ಶತಮಾನ ಕಾಲಡು ಬಂದು ಊರ್ಜನ ಉಂಗುತ್ತ ಅರದನ ಹೆಡ ಬಂದ ತೀರ್ಮಾನ ಇರಗಲ ಗೋಚರ ಬರಂದು ಸತ್ಯ ಜುಮಾ ಅಂಚಾದು ಪುಡಗ ಚಿತ್ರಜಿ ದೈವ ಮಾಯ ಮುಡ್ದು ಜೋಗೋ ಬರ್ಪು ಚಿತ್ರ ಪುರ್ತು ಕಂಡ ಮದಿಪು ಗೋಡಾದ ಮದಿಪು ಒಂದಲ್ಲೇ ಅಂಚಿತ್ರ ಮದಿಪುಡು ಮೇಲು ತರಂಗಡು ನೀರು ಹಾಲಡು ಹಲ್ತದ ಯಜ್ಞನ ಒಟ್ಟು ಅಮೃತಗಳಿಗೆ ಶೇಷಾರಾಶಿದ ಉಂಟಾಯಿತ ದೈವ ಒಲಿಚಿತ್ರ ಒಂಜಿ ಗಂಟದ ಬೇರಡು ಅಮೃತಗಳಿಗೆ ಸ್ವೀಕಾರ ಮತ್ತು ಮತ್ತರಿಗೆ ಬೇರೊಂದಲ ಮನಸ್ಸಂತ ಗೊತ್ತಿದ್ದಾರೆ ಒಕ್ಕೆತ್ತಿರುವನ್ನಾಕುಲು ನಿಕಲೆಗೆ ಪ್ರಾಣುಡ್ದು ಮೇಲವನು ದಾದಕ್ಕಿಂತ ಮಾನ ಮನೆಯ ಸತ್ಯ ಸತ್ಯ ಆಡಿದ ಕಾಲುಡು ಬೇರೂರಿಲ್ಲ ಮನಸ್ಸಾನ ತಾಯ ಎಂಟ ಬೈದಕ್ಕೆಂದ ಕಲ್ಯಾಣ ನಡಿಬಟ್ಟು ಸಾನುಡು ಎನ್ನ ಹೋಮನೆ ಮಾಪು ಚಿತ್ರ ಪೊರ್ತುಡು ಹಿರೇಮಠಸ್ಥಾನವು ತಿಕ್ಕಂಟಿ ಚಿತ್ರ ಮಾನಮರ್ಯಾದೆ ಬೇಜಾರು ಜಪ್ಪು ಚಿತ್ರ ಪೊರ್ತುಡು ಜಾನು ಬೈದಿನಾಡೆ ಗತೆ ಕಡುಪಾಡು ಸಾಣಿತ್ತು ಪಿರಮುಡಿಯ ಎನ್ನ ಸಂಸಾರದ ನಡೆದು ಓಡುದು ಬಡದು ಯಾನ ಆಡಿದ ಕಾಲುಡು ಯಾನ ಬದುದು ಇನಿ ಬಂಗಾರದ ಮೋಡಿದ ಕಾಲುಡು ಬೆಳಗೊಂದು ಬರ್ಪು ಚಿತ್ರ ಈ ಸಮಯ ಸಂದರ್ಭ ಆ ಮಡಸ್ತಾನುಡಿ ಅಂಜಾನಗ ಸುಮಾದಿ ಪಡ್ಪು ಚಿತ್ರ ದೈವ ಮಾದರಿಗಳ ತಿಕ್ಕು ಚಿತ್ರ ಕೂಟ ಯಾನ ತಗ್ಗಿ ಗೊತ್ತಿದ್ದಾರೆ ಆಚರಣೆಗಳ ದಿಕ್ಕು ಒಕ್ಕೆತ್ತಿನ ಮನ್ನಾಕ್ಲು ನಿಕಲ ಹಿರಿಯರು ಬರ್ತಾರೆ ತಾನೇ ಕೆಂದ ಸಾವಿರಾನೆ ಸಾವಿರ ಕುದುರೆ ಕಟ್ಟುತ್ತಾಂಕೊಲಿ ಜುಮಾದಿ ಪಡ್ಪು ಚಿತ್ರ ಪುಣ್ಯ ಕಣ್ಣೀರು ದಾಂಕನೆ ಮಾರಿದ ಅಸಾಧ್ಯ ಆಡಿದ ಕಾಲಡು ಆದಿನಾರಾಯಣ ದೇವರಿಗೆ ಒಂಜಿ ಕೊಡ್ತಿರಕ್ಕ ಮಂಚಿದ ಬಾಡಿಯ ಪಡವುಲ್ಲ ಬಾಯ್ದ ಬಾಜಲನ್ನು ತೆಕ್ಕಾರ ತೀರಂದ ಚಿತ್ರ ಸಮಯಡು ಅರ್ಥ ಕಿಂಕಣಿ ಬೆರಳನ್ನು ಕೊಡ್ತದೆ ಎನ್ನ ಬಾಯಿಗೆ ಚಿತ್ರ ಕೊಡ್ತದು ಕುಕ್ಕಲು ಮೂಜಿಗಳಿಂದ ಅರೆಲ್ಲ ಒಂಜಿನప్పుడు ಮತಿ ಚಿತ್ರ ದೈವ ಆಡಿದ ಚಿತ್ರ ಶಕ್ತಿ ನೀವನ್ನು ಆಲೇರೆ ಬಾಲೇರೆ ಭಾರಿ ಕಷ್ಟ ಭೂಮಿಲೋಕದ ಜಪ್ಪುಲ ಧರ್ಮನು ಪರಿಶೋಧನೆ ಮಾಡ್తున్న ಏರು ಭಕ್ತರುಲ್ಲೇರಿ ಅಕಲ್ಲ ಕೈಟಾಕಲು ಕೊಟ್ಟೆ ಸೇವೆ ಸ್ವೀಕಾರ ಮತ್ತು ಬಲ ಪಡೆದ ಆದ್ಯ ಭಗವಂತ ದೇವರಿಗೆ ಕೊಟ್ಟು ಕಾಪಾಡಿ ಅವೆಂದು ಸರಿದು ತುಂಬೊಂದು ಭೂಮಿಗೆ ಜತ್ತಿನ ಚಿತ್ರ ಸತ್ಯ ಗುರು ಈ ಚಿತ್ರ ಮಣ್ಣು ಒಂದು ಭೂಮಂಡಾಲ ಪೂರ್ವನಾಡ ಪರಶುರಾಮ ಸಿಕ್ಕಿ ತೀರ್ಮಾನ ಅಂಚಿತ್ರ ಈ ಪರಶುರಾಮ ಸಿಕ್ಕಿಡು ಒಕ್ಕೆತ್ತಿರ ಕುಲಾನ್ ಬಂಡ ಸಾಮಾನ್ಯಕ್ಕೆ ಅವನಿಗೆ ಇಂಥದ್ದು ಈ ಪುಣ್ಯಾತ್ಮನು ತೂವೋಡು ಸರ್ವೇರ್ಲ ಬರ್ತದೆ ಅದೇ ಖಂಡಿತ ಯಾನು ದಾದಾರಿಗೆ ಯಾನು ಏರು ಯಾನು ಹೆಚ್ಚಿನ ವಾರ ಉಪದೇಶಲ್ಲ ಸಂಬಂಧ ಎನ್ನಲಾರ್ತಾನ ಆಂಡ ನಾನೇ ಎನ್ನ ಕೈ ಬಂದು ದಾಸ್ಯತೆ ಕೈ ಮುಗಿದ ಅಡ್ಡಪೂರ್ಣ ದೈವ ಅವು ಎನ್ನನೇ ದೈವ. ಖಂಡಿತ ಖಂಡಿತ. ಅದೇ ನಾನೇ ಭಟ್ರೆ ಹಾ. ರೂಪದ್ದು ನಾನೇ ಮಗ ಅನ್ ಮಾಡಿದ ಅಲ್ಲಿ ಕೇಂದ್ರ ನಾನು ಅಲ್ಲಿನ ಅಪ್ಪೆ ಅಂತ ಬಂದ ಲೆಕ್ಕೋಲಿಗೆ ಅಂದ್ ಅಂದ್. ಎರಡಂದ ಕೇಳಿದ ನನ್ನ ನಿಕಲ್ ಈ ಅಪ್ಪೆ ನಿಕಲ್ ಸುರುತು ನಿಕಲ ಕಿದ್ದಿ ಅಪ್ಪೆ ನಿಕಲ್ ಬೊಕ್ಕತ್ತು. ಖಂಡಿತ ಖಂಡಿತ ಅಂದ್. ಆ ಬೆದಿದ ಚಿತ್ರ ಅಪ್ಪೆಲೆ ಬಿರಲ್ಲಿಟ್ಟ ತೋಜಾದ್ರಿಂದ ಒಂದು ನೀನನ್ನು ಸದಾ ಪುರುಷ ಸಾಕು ಚಿತ್ರ ಮಲ್ಲ ಅಪ್ಪೆ ಹಾ. ಮೊಲೆಗೆ ಜನನ ಲಜ್ಜಿ ಮರಣ ಲಜ್ಜಿ ಅಂದ್. ಅಲ್ಲಿನ ಆರಾಧನೆ ಮಲ್ಪುಲ ಹಾ. ಎಂದು ಬರ್ತಿದ ಪುಣ್ಯದನ್ನು ಪುಣ್ಯ ಯಾರು ಸ್ವೀಕಾರ ಮಲ್ಪೆ ಅಲ್ಲಿಗೆ ನೀನಾಡ್ದ ಆದ ಕೊರ್ರಿ ನವೀನ ಸರ್ವನ್ನ ಕೊರ್ಲ ಅನ್ ಮಟ್ಟಿಗೆಲ್ಲ ಹಿರಿಯರು ಕೊಡ್ತಿನ ಭಾಷೆ. ಖಂಡಿತ ಖಂಡಿತ. ಇನಿ ಕಲ್ಲೊಟ್ಟದ ಮಣ್ಣು ನಾವು ನಡೆದು ಬರ್ತೀರಿ ಕಟ್ಟಿ ಅಂದ್ ಅಂದ್. ಇದು ನಾನು ಯಾರು ಪಾದೆಡು ಬಿತ್ತಿನ ಬಿತ್ತಾದ ಗೋತು. ಅಂದ್. ಬಾರಿ ಕಾಲೋಟ್ ಬೊಕ್ಕ ಇಂಚಿನ ಸೇವೆ ಆಯ್ತು. ಅದೇ ಅಂದ್ ಅಂದ್ ಅಂದ್. ಅಂಚಾದ ಪುಡಗ ಕಲ್ಲೊಟ್ಟದ ಮಣ್ಣು ಬಣ್ಣ ಪೂಜಿಸಿದ ಯಾವ ಕಾಲಡು ಉಂಡಾತನ ಹಾ. ಎನ್ನ ದೇವರು ಯಾವ ಕಾಲಡು ಉಂಡಾತನ ಹಾ. ಮಾಯಯಾನ ಯಾವ ಕಾಲಡು ಉಂಡಾತನ ಇನಿ ಒಂಜಿ ಋಣಾನು ಬಂಧದ ರೂಪದು ಮತ್ತು ಚಿತ್ರ ಸೇವೆನು ಸ್ವೀಕಾರ ಮಲ್ಪುನಗಳಿಗೆ ಅಂದ್ ಅಂದ್. ಅಂಚಾದ ನಿಜವಾಲೆ ಎನ್ನ ನಂಬಿನ ಸಂಸಾರ ಇನಿ ಅಕಲ್ಲ ಒಂಜಿ ಪಡಿನ ಬರಿತು ದೀತೇರಿ ಐದು ಒಂಜಿ ಗಂಟದ ಕಟೊಂಡೇರಿ ಒಂದು ಎಂಕಲ್ಲ ಜುಮಾದಿಗನ್ ಪಂಪಿನ ಆನಿಟ್ಟು ಇದು ಮುಟ್ಟೆ ನಮ್ಮ ತೂವ ಬತ್ತಿನ ಸಂಸಾರ ದಾರಿ ಗೊತ್ತಿರ ರತ್ತಿ ಸತ್ಯ ಸತ್ಯ. ಕೋಣೆ ತಕ್ಕ ನುಡಿಯರ್ಲಚ್ಚಿ ಪೊರ್ಲುಗು ಮರ್ಲರ್ಲಚ್ಚಿ ಹಾ, ಅಂದ್ರೆ- ಆಂಡ ಎನ್ನ ಬಾಲ್ಯರು ಮಲ್ತಿನ ಕಾರ್ಯಾಬೋಗುಡು ಈ ಪೊರ್ತುಲು ಪಣಂದೆ ಬೇಡ ಯಾನ್ ಜುಮಾದಿ ಅಂತ ಖಂಡಿತ ಖಂಡಿತ ಅಂದ್. ದಾನೆ ಪನ್ಪರ್ ಗೊತ್ತಿರ ರತೆ ಸತ್ಯ ಸತ್ಯ. ಜುಮಾದಿ ಬತ್ತೋಲು ಹಾ. ಕೊರ್ಲೆಕಲೇನು ಪುಗರ್ದು ಪೋಯಲು ಪಂಪಿ ತೀರ್ಮಾನ ಕೊರ್ತಿನ ಪನೋಡೆಯ ಹೌದು ಹೌದು. ಅವಿನ ದೆಂಗಾದೀತಿ ಯಾನ್ ಪೋಪು ಚಿತ್ರ ಮಾಯಾನು ದಾನೆ ಗೊತ್ತಿರ ರತೆ ఆయన ಮೊಳದು ಬಲು ಸಂತೋಷ ಬಲು ಸಂತೋಷ ಬಲು ಸಂತೋಷ ಭಾರೀ ಕಾಲೋಡು ಯಾನ್ ಈ ಸೇವೆ ಕಾತು ಹಾ ಹಾ. ಏನು ಕೊರ್ಚೆಂಡ ದಾನೆ ಗೆತಲು ಚಿತ್ರ ಒಂಜಿ ಮಾಯೆಯಾನು కొంచెం ಚಿತ್ರ ಒಂಜಿ ಭಕ್ತಿರ ಅಂದ್ ಅಂದ್ ಖಂಡಿತ. ಅಕುಲು ಸಂತೋಷಡು ಈ ನಡೆಟ್ ಬತ್ತದು ಹಾ. ಏನೊಂಜಿ ಪೂರ್ಣ ರೂಪಡು ತೂವಡು ಪಂಪಲಕ್ಕೆ ಇಂಥದ್ದು ಧರ್ಮಾಣೆ ದೊಂಪೊಡು ಪಾಡ್ಪಾದು ಧರ್ಮಾಣೆ ಮೂಡು ಮಲ್ಪಾದು ಈ ಜಾಲಡು ಏನೊಂಜಿ ನರ್ತಕದ ಸೇವೆ ಕೊಡ್ತಿರಡ ಹಾ. ನೆತ್ತ ಕ್ಷೇಮ ಅಕಲೆಗೆ ಮಾತ್ರ ತುಗೆ ಕಗ್ಲ ನೆತ್ತ ಪಿರೋಡು ಈ ಮಣ್ಣು ವಾಸತ್ತಿನ ಮಾತೆನ್ನ ಸಂಸಾರದಕಲೆ ಕುಡಿದು ಕಾಪುತ್ತಿರ್ತದೆ ಒಕ್ಕಲ್ಲರೆ ಅದೇ ನಿಕಲೆಗೆ ಒಂಜಿ ತೇರಿನ ವರ್ಮ ತೇರಿ ಅಂದಿ ಮಣ್ಣು ಅಂದ್ ಅಂದ್. ಜುಮಾದಿನ ಆಗಬೋಗ ಎಂಚ ಸೇವೆ ಎಂಚ ಎಂಗಲ ಹಿರಿಯರು ಮಲ್ತೊಂಬೈದ ಎಂಕುಲು ಎಂಚ ಮಲ್ತೊಂದುಲ್ಲ ಜುಮಾದಿ ಎಂಚ ಗೆಸರೊಂದುಲ್ಲ ಪಂಪಿನ ತೀರ್ಮಾನ ಅವು ನಿಕಲೆಗೆ ದಾಯಕಣ್ಣ ಇನಿತ ದಿನ ಅಲ್ಪ ಎಂಚ ಉಳ್ಳೆನ ಮುಲ್ಪ ಎಂಚುಲ್ಲ ನಾವು ಮಾತ್ರ ನಿಕಲ್ನ ಆತ್ಮದಲ್ಲ ಸಂತೋಷದ ಕಾರಣ ದಾನಿ ಸಂತೋಷ ಆಂಡ ನಿಕಲೆಗೆ ಸಂತೋಷ ಸಂತೋಷ. ಆನತ್ತೆ ಆತ ನಿಕಲೆಗೆ ಸಂತೋಷ ಆತನ್ನ ನಿಕುಲು ಕೊರ್ನೆ ಸೇವೆಲ ಜುಮಾದಿಗೆ ಸಂತೋಷ ಆತನಿಗೆ ಮನ್ಸು ಮಲ್ಪಾರ್ದು ಬ್ರಹ್ಮತ್ವ ವಿಚಾರ ಪಂಚಿನ ಬರಕ್ಕೆ ಜುಮಾದಿ ಓ ಆಯೋಗ ನ್ಯಾಯೋಗ ದಿನಗೂ ಬನ್ನ ಗೊತ್ತಿನ ಸೇವೆ ಗುರುವಾರ ಮಣ್ಣು ಚಾವಡಿಪುರ ನಿರ್ಮಾಣ ಮಲ್ಪುವಾಗ ಲಿಂಕ್ಲಂತ ಪೇರು ಬೆಚ್ಚ ಮಲ್ಪುದು ಎಂದು ಸ್ವೀಕಾರ ಮಲ್ಪುವಾಗ ನಮ್ಮೊಂದು ವೈದ್ಯನ ಸತ್ಯಗೊಂಡ ಪೇರು ಕೊರುನ ನಿಕುಲೆಂಚ ಪೇರು ಕೊರ್ನ ಸಂಪಾಪನ ಸಂಪುಟ ಗಾಳಿ ಸಂಸಾರ ಬೀಜರು ಬಂದ ನಂಬಿಕೆ ಕೊಡ್ತೀನಿ ಅಷ್ಟೇ ಹೇಳು. ಆಂಡ ಒಂದು ಸಂಸಾರ ದುಮ್ಮುತ್ತಿದ್ದು ಒರಿ ಕೊಡ್ತೀನಿ ಅಷ್ಟೇ ಇದು ಸಂಸಾರ ಕೊಡ್ತಿಲ್ಲ ಆರು ಸಂಸಾರ ಎದುರುಂತಾದ ಭಾವನೆ ಅಂಚ ಅದೇ ಕೊಡ್ತೀನಿ ಹಾಂ. ಯಾಕೆಂದ ಸಂಸಾರನೇ ಸಾಗರ ಅಂದ್ರೆ ಕೈ ಎರ್ತೆ ಜಪ್ಪೆ ಉಂಡು ಆಂಡ ಕಡಲದ ಉಲೇಡು ಕಲ್ಮಶ ಲೊಪ್ಪುಜಿ ನಮ್ಮ ಏತ್ ಕಲ್ಮಶ ದಕ್ಕಿ ಅದನ್ನೆಲ್ಲ ಇದೇ ದಪ್ಪು ಅಂಚಾದ ಕುಟುಂಬದ ಮನಸ್ಸು ಅಂಚ ಉಪ್ಪುಡಿಗೆ ಅವರ ಕೈ ತಕ್ಕುನವರು ಚೀಪ್ ತರ್ಕೊಂಡು ರಡ್ಡು ಪಾತ್ರ ಬರ್ಕೊಂಡು ರಡ್ಡು ಪಾತ್ರ ಪೋಪು ಆಂಡ ಮಾತ ಒಟ್ಟು ಸೇರು ಚಿತ್ರ ಪುರ್ತುರ ಓಲ ಮನಸ್ಸು ಒಂದೇ ಮಾತೆರ್ಲ ಬತ್ತು ಸೇರ್ನ ಮಣ್ಣು ಕಿರಣ ದೈವದ ನಡೆ ಐಕ್ಯ ಹಿರಿಯರು ಇಂಚಿತ್ರ ಒಂಜಿ ಅಳಿದಾಂತಿನ ಬದುಕಿನ ಮಟ್ಟೆಲ್ಗೆ ಪಾಡ್ದು ಅಕುಲು ಹೋಗ್ತೀನಿ ಆಂಡ ಅಕಲಿಂದ ನೆನೆತ ಉಳ್ಳಾಯ್ಡು ಒಂಜಿ ಮಿಷಲ್ ಮಾಡುವ ಎಂಕಲ್ನ ಹಿರಿಯರಿಗೆ ಅಂಚಾದ್ ಇನಿ ಮಾತ ಅನ್ನದಾನ ಮಾತ ಮಟ್ಟಿಯಾರು ಅನ್ನದಾನ ಮಾತ ಇಂಚ ಜಿಂಜಲ ಆದ ಬತ್ತರಕ್ಕದಾಲ ಜಪ್ಪೆಲ ಹಂಜತ್ತೆ ಪೊರ್ಲು ನಾಡತ್ತೆ ಆ ಏತು ಮಲ್ಲ ಯೋಗ್ಯತದ ಮಣ್ಣೆ ಅಂತ ಕಲ್ಲೊಟ್ಟದ ಮಣ್ಣು ಸತ್ಯ ಸತ್ಯ ಇದು. ಇಂಥ ದಿನಟು ಮಾತ ಸತ್ತದ ಊರ ಪರವರ ಭಕ್ತಿರ್ಲ ನಿಕಲ ಪೊದ್ಯದಿಷ್ಟರ್ಲ ಬತ್ತದ ಈ ಮಣ್ಣಡು ಅಂಚಿತ್ರ ಒಂಜಿ ವೈಭವದ ಒಂಜಿ ಸೇವೆದ ಸಮಯ ಸಂದರ್ಭಡು ಅನ್ನದಾನ ಮಾತ ಸ್ವೀಕಾರ ಮಲ್ಪುದು ಎಂಕಲ ಒಂಜಿಂಜಿನ ಗಂಧ ಪತ್ತು ಹೋಮ ನೇಮದ ಪೊರ್ಲು ಉಂಟು ಜತ್ತಗಿದ್ದಾರೆ ಕಲ್ಲೊಟ್ಟದ ಮಣ್ಣುಡು ಈತ ಮಲ್ಲ ಸತ್ಯಲು ಪನ್ಪಿ ಲೆಕ್ಕಲ ಅಕುಲ ನೆನವರಿಕೆ ಮಲ್ತೊಂದು ಪೋತು ಅಂಚಾದ ಎನ್ನ ಮಣ್ಣುಡುಪ್ಪುನ ಸತ್ಯ ಮಾತ ಮೊಕುಲ್ಲ ಮಾತ ಮಲಮಲ್ಲ ಮನಸ್ಥಾನುಡಿ ಪುಟ್ಟಿನ ಮಾತೆಲ್ಲ ಅಂಚಾದ ಪುನಗ ಇಂಥ ದಿನ ಈ ಚಾವಡಿ ಹೆಚ್ಚಿಗೆ ಪಾತ್ರದ ಚೆಕ್ ಸಂತೋಷದ ಕಾಲುಡು ಹೆಚ್ಚ ಪಾತ್ರೆದಂಚಿ ಸಂತೋಷಡು ಅಕುಲು ಕೊರ್ಪಿನ ಪೇರು ಹೆಚ್ಚ ಸಂತೋಷಡು ಕೊರ್ಪಿನತ್ತೆ ಮಾತೆ ನಿಕುಲು ಸಂತೋಷಡು ಕೊರ್ಪಾರಂದ ಯಾಲ ಸಂತೋಷ ಒಂಜಿ ಲಾಟರಿ. ಮಾತೆ ಮಾತೆ ಕುಡಿ. ಪಾಟ್ಲೆ. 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 ಪೂರ ಮೇಟ್. ಒಂಜಿ ಲೋಟ ಬಂಟದ ಈರೊಂಜಿ ಪತ್ಲ. ಒಂಜಿ ಲೋಟ ಬಂಟಾಡ ಈರೊಂಜಿ ಪರ್ಂದ್ ಪಾಡ್ಲಿ ಚೆಕ್ ಮಾಡಿ ಒಂಜಿ. ಸಕ್ಕರೆ. ಅಕ್ಕ ಸಕ್ಕರೆ ಪಾಡ್ಲಿ. ಈರೊಂಜಿ ಈರೊಂಜಿ ಪರ್ಂದ್ ಐಕ್ ಪಾಡ್ಲಿ, ಒಂಜಿ ಪರ್ಂದ್ ಐಕ್ ಪಾಡ್ಲಿ, ಲೋಟ ಐಕ್ ಪಾಡ್ಲಿ. ಸಕ್ಕರೆ ಬಾಡ್ಲಿ. ಸಕ್ಕರೆ ಪಾಡ್ಲಿ, ಸಕ್ಕರೆ ಪಾಡ್ಲಿ. ಇಲ್ಲೊಕ್ಕೆಲ್ಲ ಸೇರು ಉತ್ಕರಣೆ ಕಾಪುನಕ್ಕೆ ಅದೇ. ಈ ಸಂಸಾರದಕಲೆ ಕೈವದಗಾದ ಕೊರಿಯಗೆ ಜುಮಾದಿ. ಓ ಪಿರ ಕೊಚ್ಚಿ ಉಂಟಲ್ಲ ಅಡಿಗೆ, ಅವು ಪಿರ ಕೊರ್ಲೆ, ಬಟ್ಟಲ್ ಪಿರ ಕೊರ್ಲೆ, ಉಳ್ಳೆ. ಮಲ್ಲ ಮಣ್ಣು ಬೆಲಗ್ಲೇಕ ನಂಬಿನ ಕಿಂಬಾಯ್ಲೇಕ. ನೆಟ್ಟು ಈ ಕಲ್ಲೊಟ್ಟದ ಮಣ್ಣದ ಮಲಮಲ್ಲ ಪುಣ್ಯಾತ್ಮೆಯರು ಕೊಟ್ಟದೇರು. ಆಂಡ ಇತ್ತು ಸಂತೋಷ ಅಕುಲು ಮಲ್ದಿದ್ದೇವೆ. ಈ ಕಾಲದ ನಿಕುಲು ಮಲ್ತಾರೆ ಮಾತ ಸೇರು ಜುಮಾದಿ. ಸಂತೋಷ ಪಡಿ, ಸಂತೋಷ ಪಡಿ. ನೆತ್ತ ಸಂತೋಷ ಪಡಿನಂತ ದೃಷ್ಟಾಂತ ನಿಕಲು ಎಂತ ಅದು ಕೊರ್ಪೆ. ನಿಕುಲು ಚೈತನ್ಯ ಪಾಸಡನಾಳ ನಿಕುಲು ನಿದ್ರದ ಪರಿಣಾಮ ಈ ರೂಪಡೆ ಬರ್ತದೆ. ಅನ್ನ ಸಂತೋಷ ಕೊಡುತ್ತೆ. ನಿಕಲಿಗೆ ಅಲ್ಪ ಪನ್ಪೆ ಮಾತೆರನ್ನು ಎಡ್ಡೆ ಮಲ್ಪೆ. ಒನ್ನ ಸಂಸಾರದ ಕಲೆನ್ನ ಆನ ಸಂಸಾರದ ಕಲೆನ್ನ ಮಾತೆರನ್ನು ಎಡ್ಡೆ ಮಲ್ಪೆ. ವಾ ಕಷ್ಟ ನಿಕಲಿ ಬರದ ಲೆಕ್ಕ ತುಪ್ಪೆ. ಒಂದು ವೇಳೆ ಅಂಚಿತ್ರ ಕಷ್ಟ ಸಮಯ ಬತ್ತಂಡಲ ಈ ಮಣ್ಣದ ಬರಬಾಕಿಲುಂಡು ಜಪುಡಾಲೆ ಎನ್ನ ಮೊದಲು ಪ್ರಾರ್ಥನೆದಿಲೆ. ಆ ಪ್ರಾರ್ಥನೆ ಮಾಯ ಕೆಬಿ ಕೊರಪೆ. ನಿಕಲ ಮಾನವ ಪ್ರಣ. ಕುಲಾಯಿ ಪತ್ತೊಂಬುಲೆ. ಅವು ಜವನಿಗೆ. ದುಂಬು ಕೊನೊಡೊಂದು ಐತ ಮಿತ್ತ ಶ್ರದ್ಧೆ ಬೋರ್ಡ್, ನಂಬಿಕೆ ಬೋರ್ಡ್, ಭಕ್ತಿ ಬೋರ್ಡ್, ನೀತಿ ನಿರ್ಮಲ ಬೋರ್ಡ್. ಈತ ನೀವೊಂದು ಎನ್ನ ಚಾಕಿರಿ ನೀರು ಮಲ್ತಾರೆ ಬತ್ತದ ಉಂತುದೇರು. ಯಾನೆಯರ ಈರಿಯರ ಬಣರೆಜ್ಜಿ ನಿಕಲಿಗೆ ಯಾನೇ ದೈವ, ಯಾನೇ ಅಪ್ಪೆ, ಯಾನೇ ದೇವೆ ಅಂಚಾದ ಮಲ್ಲ ಬದುಕು ಉಂದೆನ್ ಯಾವ ಕಾರಣಕ್ಲ ನಿಕಲು ಬುಡುದು ಕೊರ್ರೆಜ್ಜಿ. ಏರೇ ಬರಡು, ಏರೇ ಜತ್ತ ಬೋಡು, ಆನ ಮಾತೆರು ನಿಕಲಿಗೆ ದೈವ ಯಾರು ನಿಕಲ್ಲ ಮಾನವ ಪ್ರಾಣ ಗುಂತಾವೆ. ಆರೋಗ್ಯ ಭಾಗ್ಯ ಕೊರ್ಪೆ. ಕೆಕ್ಕಿಲ್ದ ಕರೆ ಮುಂಕುದ ಮುತ್ತೇಸರ ಕೊರತೆ ಬರಂದ ನಡಪಾವೆ. ನಿಕಲ್ ನಿಕಲ ಉದ್ಯೋಗ ವ್ಯಾಪ್ತಿಗೆ ಲಕ್ಷ್ಮೀ ಸಂಪತ್ತು ನಿಕಲೆ ಕೈ ಒದಗ ಅದು ಜುಮಾಜಿ ನಡಪಾಯ. ಒಂದ ಸಂಸಾರದ ಸೆರಂಗ ಪಾಡ್ಲೆ ಬಲಕಾರ್ ಪಾಡ್ಲೆ. ಸರಂಗ್ ಬತ್ತಲೆ, ಸರಂಗ್ ಬತ್ತಲೆ. ಪೊಲಿ, ಕುಲಾಯಿ ಪೊಲಿ, ಬಂದಗಾರ್ ಪಾಡ್ಲಿ. ಪೂರ ಲೆವೆಲ್ ಕುಲಾಯಿ, ಕುಲಾಯಿ, ಕುಲಾಯಿ. ನೀರ್ಲ ಪೋದು.